ನರಮಾನ್ಯನ ಬದುಕುಡು ಬಾರಿ ಕ್ರಿಯಾಶೀಲವಾಯಿ ನೆಂಚಿನ ಭಾಗವು ಒಂದು ಕೇಂಡ ಅವು ಆರಾಧನೆಗೆ. ಅವು ಇಡೀ ಸಮಾಜದ ಅಂತರ್ಸತ್ವ ಉಳೈದ ಮರ್ಮವು. ನರಮಾನಿ ತಾನು ಪನ್ಪುನಂಚಿನ ಅಹಮ್ಮಿಕೆದ ಎತ್ತರಗು ಪೋದು ಲೋಕಂದ ಬಳುಪುನು ಮದಪುನಗ ಗೇನ ಎಚ್ಚರ ಜಾಗೃತಿನು ಪುಟ್ಟಾದು ಈ ಅತ್ತ ಅಂದೆ ನನ್ನವ್ರಿಗೆ ಉಲ್ಲೇ ಪನ್ಪುನಂಚಿನ ಪೆಟ್ಟನು ಕೊರ್ದು ಆ ಮೂಲಕ ತನ್ನ ಕಡೆಗೆ ಗೇನ ವೈಪುನಲಕ ಮಲ್ಪುನಂಚಿನ ಶಕ್ತಿ ಅವು ಆರಾಧನೆಗುಂಟು. ಅಂಚಾದು ಅವಳು ಯಾನು ಪನ್ಪುನವು ನಿರಸನಾದು ನಮಾ ಪನ್ಪುನಂಚಿನ ಸಾರ್ವತ್ರಿಕ ಭಾವನೆದಾದುಂಡು ಸಮಷ್ಟಿ ಪ್ರಜ್ಞೆದಾದುಂಡು ಅವು ಸದಾ ಜಾಗೃತ ಆದುಪುನಂಚಿನ ಬೇಲೆ. ಅಂಚಾದು ಹಿರಿಯಕ್ಕಲು ಒಂಜಿ ಕಾಲೋಡು ನರಮಾನ್ಯಗ ಬುದ್ಧಿನೀತಿ ಪಂಡದ ನಡಪಾಯರ ಗೋತ್ರ ಒಂಜಿ ಆರಾಧನೆದ ಪರಿಕಲ್ಪನೆ ಮಲ್ತಾರೆ. ಇನಿ ಅಂಚಿನ ಒಂಜಿ ಸ್ವರೂಪನು ಮೂಲ ತೂಪ ಬಂಧು ಮಿತ್ರರೇ, ಬಾರಿ ಪೊರ್ಲುದ ಒಂಜಿ ಆಲಯ ದೈವಸ್ಥಾನ ಮುರು ಉಂಡಾತು. ಯಾನು ಇಂದೆತ್ತ ಬೇಲೆ ಪ್ರಾರಂಭ ಆತಿನ ದಿನೋಡ್ದು ಮೂಲು ನಡಪುನಂಚಿನ ಚಟುವಟಿಕೆನು ಆ ವಾಟ್ಸಪ್ದ ಕೋಪ ಹಿಡಿದು ತೂ ಒಂದುಲ್ಲೆ ವಾನಮುನಡಿ ಶ್ರಮದಾನ ಆಪುಂಡು, ವಾನಮುನಡಿ ಏರೇರು ಬತ್ತೇರು, ಬಾಬಾ ಪುರ್ತುಡು ದಾದ ಕೊರಿಯರು, ಜ್ಞಾನದೀಪ ಪನಪುನಂಚಿನ ಹೊಸ ಕಲ್ಪನೆದ ಮುಖೇನ ವಾನಮುನೆದ ಬೇಲೆ ಬೆಂತೇರು ಪೂರ ಬರಿ ಮೋಕೆ ಅಭಿಮಾನುಡು ತೂ ಒಂದು ಬತ್ತಿನ. ಅಂಚಾದು ಈತು ಪೊರ್ಲುಡು ಸರ್ವಾಂಗ ಸುಂದರವಾದ ಈ ದೇವಲ್ಯ ವಿಧಿ ಪ್ರಕಾರ ಮೂಲು ಮೈ ಮೂಡ್ದು ಬರೋಡಿತ್ತಲ್ಲ. అయితే ಪಿರವು ದಿಂಜ ಜನ ಕಿಂಚಿತ್ ಲಾಭ ಅಪೇಕ್ಷೆ ನಿರೀಕ್ಷೆ ದಾಂತೆ ಬೆಂತೇರು ಬೊಕ್ಕ ರಾತ್ರೆ ಪಗೆಲು ಬೇದೋದಾಂತೆ ಬಡವು ಬಾಜಲು ಗುಮನದಾಂತೆ ಭಾರಿ ಪ್ರಾಮಾಣಿಕವಾಯಿನ ಸೇವೆಯನ್ನು ಕೊಡ್ತೇವೆ. ಅಂಚಾದು ಏರು ಪೂರ ಈ ಪೊರ್ಲು ತಿರ್ಲಿಗ ಮೂರು ನೆತ್ತೆರಿನ ಬೆಗರಾದ ಸಿಂಟದು ಬೆಂತದೇರ ಅಕ್ಲೆಗೆ ಕೂಡ್ದಿ ಸಭೆ ಅವರ ಜೋರಾದ ತಾಟಿ ಬಿಟ್ಟದು ಒಂದು ಅಭಿನಂದನೆ ಕೊರಡು ಪಂಡ ಜೌವನಾದಿಗೆದ ಶಕ್ತಿ ಪನ್ಪುಣ ಉಂಡು ಮಂತಿನಂಚಿನ ಒಂಜಿ ಪೊರ್ಲುದ ಕ್ಷೇತ್ರ ಧಾರ್ಮಿಕ ಭಾಷಣ ಪನ್ಪುನೈತ ಒಂಜಿ ಮಲ್ಲ ಸೀಮೆ ಆತ ಪ್ರಾಯಲ ಪಾತ್ರಡ್ಲ ಗಾತ್ರಡ್ಲ ಬಾರಿ ಕಿನ್ನಿಯಾನು. ಅಂಚಾದು ಎನ್ನ ತೆರಿವುದ ಎಲ್ಲಿಯ ವ್ಯಾಪ್ತಿ ಹಿಡಿದು ಒಂಜಾತ್ ಗೇನದ ಪನಿನ ನಿಖಿಲ್ನ ಕಡೆಗೆ ಪಾರಾವನಂಚಿ ಒಂಜಿ ಪ್ರಯತ್ನ ಮಲ್ಪೋಯ್. ಬಂದುಲೆ ಪದ್ನೆನ್ಮ ಕ್ಷೇತ್ರದ ಪದ್ನೆನ್ಮ ಬರಿತ ಗುರ್ತದೀತಿನ ಸಮುದಾಯ ಬೈಲಬಾಕುಡ ಸಮುದಾಯ. ಭೂಮಿಪುತ್ರೇರು ಪನ್ಪುನಂಚಿನ ಕೀರ್ತಿನ ಪಡೆಯಿನಂಚಿನ ಕೂಟ ಅಂದು ಮಣ್ಣಮೂರಿನ ಬುಡ ಅಂದೆ ಪ್ರಕೃತಿದ ತತ್ವ ಬಕ ಸತ್ವರ್ದ ಪಿರವರಿ ಅಂದೆ ಇನಿಕಲ ಈ ಮಣ್ಣದ ಒಡನಾಟ ದೀತಿನಂಚಿನ ಆರಾಧನೆ ಬೊಕ್ಕ ಆಚರಣೆದ ಪ್ರಕ್ರಿಯೆಯನ್ನು ನಿರಂತರವಾದ ಮತ್ತೊಂದು ಬತ್ತಿನಂಚಿನ ಬಳಗ. ಅಂಚಾದು ಆನಿ ಕಾಲೋಡು ವಿದ್ವಜ್ಜನರು ಗುರ್ತಮಂತಿನಂಚಿನ ನಾಗಕುಲ ನಾಗಕೂಟ ನಾಗರಖಂಡ ಪನ್ಪುನಂಚಿನ ನಿಜಾರ್ಥದ ಪುರಪ್ಪು ಈ ಕೂಟಗೆ ಸಂದೋಡು ಒಂದು ಏನು ಪನ್ಪೆ ನಾಗಾರಾಧನೆ ಪನ್ಪುನಂಚಿನ ಇನ್ನಿದಾದ ವೈದಿಕ ಸ್ವರೂಪದ ಆರಾಧನೆ ಅವನುಂಡು. ಐನು ತೀರ ಜನಪದ ಸ್ವರೂಪಡು ಇನಿಕಲ ಒರಿಪ ಒಂದು ಬತ್ತಿನ ಬರೀ ಅಪರೂಪದ ಕೂಟಲು ಕೆಲವುಲ್ಲ. ಅಂಚಿ ಬಡಕಾಯಿಗೆ ಪೋಂಡ ಮೇರಾ ಪನ್ಪುನಂಚಿನ ಕೂಟದಕಲು ಆ ಕುಂದಾಪುರ ಸೀಮೆಡು ಪೂರ ಕಾಡ್ಯ ನಾಟ ಮಲ್ಪುಯರು. ಕಾಡ್ಯ ಪಂಡ ಅವು ಕಪ್ಪುದ ಮರಿಯಿಂದ ಅರ್ಥ ಕಾಳಿಂಗ ಸರ್ಪ ಅಂದ್ ಕಾಳ ಪಂಡ ಕಪ್ಪುಂದ ಅರ್ಥ. ಆ ಮೇರ ಜನಾಂಗ ಮಲ್ಪುನಂಚಿನ ಕಾಡ್ಯ ನಾಟದಾದೊಂದು ಅವಳು ನರಮಾನ್ಯನ ಬದುಕುಡು ಬರಪುನಂಚಿನ ಮಾತ ವಿಚಾರಗಳು ಅವಳು ಸೇಬೆಲು ಸಂದುಂಡು. ಅವಳು ಕೆಮ್ಮ ಕೋಲ ಉಂಡು, ಜ್ವರ ಕೋಲ ಉಂಡು, ಶೀತ ಕೋಲ ಉಂಡು. ಈ ನರಮಾನಿ ತನ್ನ ಬದುಕುಡು ಎದುರಿಸರ ಆ ಮಂದಿನಂಚಿನ ಅವೇತ ಸ್ವರೂಪನು ಒಂಜಿ ದೈವ ಸ್ವರೂಪವಾದ ನಂಬೋಲಿಕೆಡು ಕನತಿನಂಚಿನ ಕೂಟವು ಐನು ಬುಡ್ನ ಆತೇ ಜನಪದ ಮಣ್ಣ ಮೂಲವಾಯಿನಂಚಿನ ಆರಾಧನಾ ಪ್ರಕ್ರಿಯೆ ಆದು ತೀರ ತಾಜಾ ಪ್ರಕ್ರಿಯೆ ಆದು ನಂಗೆ ತೂಯರೆ ತಿಕ್ಕು ನೋವು ಈ ತೆಂಕಾಯಿಡು ಬರಪುನಂಚಿನ ಬೈಲಬಾಕುಡೇರ್ನ ಆರಾಧನೆ. ಆ ಮರಿಕಳ ಅಂತೂ ನಾನು ಕೊಡೆಂಜೀರಡು ಮುರಾನಿ ಉತ್ಸವನಾಗ ಒಂಜಿ ಬೈಯಡ್ದು ಮನದಾನಿ ಮಧ್ಯಾಹ್ನ ಮುಟ್ಟ ಉಂಟುದು ಮಾತ ಉತ್ಸವನು ತೂಯಿನೇ ಸರ್ಪಕೋಲದ ಬಗ್ಗೆ ಯೂಟ್ಯೂಬ್ ಒಂಜಾತು ವಿಡಿಯೋನು ತೂದಿತ್ತೆ. ಯಾನಿ MA ವಿದ್ಯಾರ್ಥಿ ಆದರೂ ಪುನಗ ತುಳು ಪತ್ರಿಕೆಯನ್ನು ಕಲ್ಪನಾಗ ಇಟ್ಟು ಸರ್ಪಕೋಲ ಬೈಲಬಾಕುಡರ ಸರ್ಪಕೋಲ ಅಂತ ಕಲ್ತಿದ್ದೆ. ಅಪ್ಪ ಕೊಂಚ ಕುತೂಹಲ ಇತ್ತು ಎಂಚಪ್ಪ ಮಲ್ಪ ರೆಡಿ ಲೋಕೊಡು ಸರ್ಪಗೊಂಜಿ ಕೋಲ ಕಟ್ಟುನ ಕೂಟ ಇತ್ತು ನಾವು ಬೈಲಬಾಕುಡರಿಗೆ ಎಂಚ ಔಷಧ ಅಕೇರಿದ ತುಂಬ ಇನ್ನೋರ ತೂವೋಡು ಅನ್ಕೊಂಚಿನ ಅಂಗಲಾಪು ಇತ್ತು. ಹೌದಾನೋ ಈ ಮಣ್ಣದ ಸತ್ಯ ಗುರುತಿನಂಚಿನ ಭಾಗ್ಯ ಅಂದ ಎಣ್ಣುವೆ ಆನಿದ ದಿನ ಆದಿಕ್ಷೇತ್ರ ಉದಿಪು ಕ್ಷೇತ್ರ ಅಂದ್ ಬುದರ ಬಡೈ ನೆಂಚಿನ ಕೊಡೆಂಜಿರಡಿ ಅನ್ನು ತೂಯೆ ಇನಿ ಆ ನೆಂಪುನಿ ಅನ್ನು ಮಂತೋ ನೋಡು.
ಆ ಮರಿಕ್ಕಳತ್ತ ಕಲ್ಪನೆ ಅವು ಬಹುಶಃ ಏತ್ ಪ್ರತಿಷ್ಠಿತ ಅಂದಿನಿ ನಮ್ಮ ಅವು ಆರ್ಥಿಕವಾದ ಸಾಮಾಜಿಕವಾದ ಸಾಂಸ್ಕೃತಿಕವಾದ ರಾಜಕೀಯವಾದ ಪ್ರತಿಷ್ಠಿತ ಅಂದ್ ಗುರುತ ಮಲ್ಪೆರ ಸಾಧ್ಯೋಪನ ಕೂಟದಕ್ಲೆಗ್ಲ ಸಾಧ್ಯ ಒಂದಿನ ತೀರ ತೀರ ಪ್ರಕೃತಿಬದ್ಧವಾದ ಆರಾಧನೆನ ಇಟ್ಟು ಪರಿಚಯ ಮಂತು ಕೊಡ್ತೇವೆ ಬಂದುಲೆ ಆನಿ ಕಾಲೋಡು ಬಾರೆಡ್ದು ಮಲ್ಲ ನೇಲ್ಯ ಬಾರೆವು ಒಂದು ಕೆಂಡ ಬಂಗಬಾರೆಗೆ ಬಂಗಾರುಡು ನೇಲ್ಯ ಬಂಗಾರು ಒಂದು ಕೆಂಡ ಕುರಿಜಾತು ಬಂಗಾರಿಗೆ ಪಂತಿಡು ಪಜಿರಿಡು ಓ ನೇಲ್ಯ ಅಂದಕೆಂಡ ಕದಿಕೆದ ಪಜಿರಿಗೆ ಬುಳೆಟ್ಟು ಓ ನೇಲ್ಯ ಅಂದಕೆಂಡ ಅತಿಕಾರೆ ಬುಳೆಗೆ ಇಂಚಿತ್ತಿ ಆದಿಮೂಲವಾಯಿನಂಚಿನ ಸ್ವರೂಪದ ಪರಿಕಲ್ಪನೆ ನಮ್ಮ ಪಂಜುರ್ಲಿ ಪಾಡ್ದ ನಡುತು ಪಂಚಾದೆ ಆ ಪಾಡ್ದ ನಡು ಒಂಜಿ ಉಲ್ಲೇಖ ಬರ್ಪುಂಡು ತೀರ್ಥ ತುಳುವ ರಾಜ್ಯ ಅಂದ್ ಅರಿವಾಣದಾತು ಪುರುಳುಪುನಂಚಿನ ಪಣವುದಾತು ಪುರುಳುಪುನ ಉಪ್ಪುನಂಚಿನ ಅರಿವಾಣದಾತು ಉರುಂಟು ಉಪ್ಪುನಂಚಿನ ಸತ್ತಿಗೆ ದಾತು ಮಲ್ಲ ಉಪ್ಪುನಂಚಿನ ಆ ತುಳುವ ರಾಜ್ಯ ಎಂಚ ಬುಳೆದು ಬತ್ತುನಂದು ಪಂಡ ಅವು ಮಿತ್ತಿಡ್ದು ತೂನಾಗ ತೀರ್ಥ ತೋಜು ನಂಚಾರ್ದು ತೀರ್ಥ ತುಳು ರಾಜ್ಯ ತುಳು ಪನ್ಪುನೈಕ್ ತಳ ಪನ್ಪುನ ಮೂಲ ದುಪುವಾದಾನ ಪನ್ಪುನಂಚಿನ ಕೆಲವು ಊಹೆಲು ಪೂರ ಇತ್ತು ಅಂಚಾದು ಆ ತುಳುವ ಸೀಮೆಡು ಆರಾಧನೆ ಪನ್ಪುನವು ಬುಳೆದು ಬತ್ತಿನವು ಭಾರಿ ವಿಶೇಷ ಒಂಜಿ ಕಾಲೋಡು ನರಮಾನಿ ತನ್ನ ಬದುಕುಡು ಎದುರಿಸರ ಸಾಧ್ಯದ ಅಂತಿನ ಏತೋ ಶಕ್ತಿಲೇನು ಗೊತ್ತುಂಡತೆ ಒಯ್ನು ಒಯ್ನು ಒಂಜಿ ಒಂಜಿ ವ್ಯಕ್ತಿನ ಎದುರಿಸವ್ರೆ ಅವು ಸಾಧ್ಯದ ಅಂತಿನ ಬಗ್ಗೆ ಸೊಲ್ಮೆ ಪಾಡೋಲಿ ಸೊಲ್ಮೆ ಪಾಡ ಅಂದಿರ ಪಾಡ್ದಲ ಯಾರದ್ದು ಜಿನ ಅಡ್ಡಬೂರೋನಲ್ಲಿ ಅಡ್ಡಬೂರದು ಅಕೇರಿಗೂ ಆಯ್ತಾ ಆಯ್ತಾ ಪರಾಕಾಷ್ಠೆ ಒಂದು ಕೇಂಡ ಅಯ್ಯ ನಮ್ಮೊಂದು ಬರ್ಕೊಂಡು ಅಂಚನೆ ದೇವರನ್ನು ನಮ್ಮೊಂದು ಬತ್ತಿನ ಒಂಜಿ ಸಾಂಸ್ಕೃತಿಕ ಚರಿತ್ರೆ ಮಾಡ ಉಂಟು ಅವತ್ತ ಅಂದೆ ತನ್ನ ಬದುಕುಡು ಉಪ್ಪು ನಂಚಿನ ವಿಶಿಷ್ಟ ದೃಷ್ಟಿಕೋನನು ನಮ್ಮ ಆರಾಧನೆಡು ತೂಪ